ಹಲೋ ನಮಸ್ತೆ. ಇನಿ ನವರಾತ್ರಿದ ವರ್ಮನೆ ದಿನ ಎಂಕುಲು ಕಡ್ಪಾಡಿ ಶ್ರೀ ಕ್ಷೇತ್ರ ವಿಶ್ವನಾಥ ಕ್ಷೇತ್ರ ಕಡ್ಪಾಡಿ ಪೋಂದುಲ್ಲ ಲಾಸ್ಟ್ ಡೇ ಇನಿ ಮಸ್ತ್ ದಿನ ನೋಡಿದ್ಜಿ ಪೋಡು ಪೋಡುವನ್ನ ಆತಜ್ಜಿ ಇನಿ ಪೂರಗುಲ ಪೋಂದುಲ್ಲ ಇನಿ ಬನ್ನಿರಾ. ಹಾಯ್ ಹಾಯ್ ಎಲ್ಲರೂ ಬನ್ನಿರಾ. ಸಿಂಬಲ್ ಪೊಪ್ಪುಜ ಎಂಕಲ್ಲ ಸೈನ್ಯ ಉಂಡು ನಾನವ್ರೆ ಹೊಡೆದು ಎಂಕಲ್ಲ ಜವನಿ ಕೃಷ್ಣೆ ಓಲ್ಲ ಶಾನ್ ಸಿಂಬಾ ಇನಿ ಬಾಬಾ ಇಜ್ಜರೆ ಎಂಕೂಲಿ ಪೋಂದುಲ್ಲ ಪೋದು ಬೇಗ ಬರಡು ಆಂಡಲ್ತ ದೇವರನ್ನ ದರ್ಶನ ಮಾಡ್ತಾನಿಗಲೆಗ್ಯಾನ ತೋಜ ಜನ ಬ್ರದರ್ ಆರು ಬಾಂಬೆಡುಲ್ಲಿರು ಅರ್ನ ಒಂಜಿ ಮಲ್ಲ ರಿಕ್ವೆಸ್ಟ್ ಉಂಡು ದಾದ ಬಂಡ ವಿಶ್ವನಾಥ ಕ್ಷೇತ್ರ ಪೋದು ಒಂಜಿ ವಿಡಿಯೋ ಮಲ್ತದ ಶೇರ್ ಮನ್ಪ್ಲೆ ಬಂದು ಆಂಡ ಯಾನ್ ವಿಡಿಯೋ ಮಲ್ತದ ಶೇರ್ ಮನ್ಪೆ. ಓಕೆ ಇತ್ತೆ ವಿಶ್ವನಾಥ ಕ್ಷೇತ್ರ ಕಡ್ಪಾಡಿಗೆ ಪೋದು ಬರ್ಬೇಕು. ಓಕೆ ಬಾಯ್ ಬಾಯ್. ಅತ್ಯ ಎಂಕಲ್ ಬಾರಿ ಒಂಜಿ ಐರಾವತ್ತೋಡು ಪೋಂದಿಲ್ಲ ಚಿಕ್ಕ ಮಾಡ್ಲಿ ಲೈಟ್ ಉಂಡು ಸ್ಕೂಲು ಪ್ರೇತೆಲ್ಲ ಕಥೋಜೊಂದಿಲ್ಲ ಒಂದು ಶಿವದೂತ ಗುಳಿಗೋ ಎಂಗ್ಳು ಕಡ್ಪಾಡಿ ವಿಶ್ವನಾಥ ಕ್ಷೇತ್ರಕ್ಕೆ ಬರ್ತದೆ.
ಎಂಕಲ್ನ ದೇವೇರಿನ ದರ್ಶನ ಪೂರ ಆದ್ ಎಂಕುಲು ಪಿರಪಿದಡಿಯ ಮಾತೆರೆಗ್ಲ ವಿಶ್ವನಾಥ ದೇವೇರಿ ಎಡ್ಡೆ ಮಲ್ಪಡೆ ಎಡ್ಡೆ ಆರೋಗ್ಯ ಕರಡು. ಓಕೆ ಬಾಯ್, ಗುಡ್ ನೈಟ್.